ಕುಡ್ಲ ತಾಲೂಕುದ ಕೂಳೂರುಡು ಫಲ್ಗುಣಿ ಸುದಿಕ ಕಟ್ಟದಿನ ಕಮಾನ್ ಸಂಘ ಭಾರಿ ಪರತಾದೀತದು ಬೂರುರಂಚಿನ ಸ್ಥಿತಿಗತಿ ರೀತಿ ನಡೆದವರ ಹೊಸ ಸಂಘ ಕಟ್ಟದ ಮುಗಿಯುಣ ಮುಟ್ಟ ತತ್ಕಾಲವು ಸಂಕೋಡು ಮಲ್ಲಗಾಡಿಲಿನ ಸಂಚಾರ ಉಂತಾರೆ ಜಿಲ್ಲಾಧಿಕಾರಿ ಸಸಿಕಾಂತ ಸೆಂಥಿಲ್ ಆದೇಶ ಕೊಡ್ತೀರಿ. ಮೋಟಾರ್ ಗಾಡಿ ಕಾಯ್ದೆ 1988 ಸೆಕ್ಷನ್ 115 ಬೊಕ್ಕ 1989 ನಿಯಮ 221 ಕೊರ್ನ ಅಧಿಕಾರ ಗಲಸದು ಕೋಳೂರು ಹೊಸ ಸಂಘ ಆಪು ನಡೆಮುಟ್ಟ ಬದಲ ಮಾರ್ಗ ಅದು ಒಡಿಪುಡ್ದು ಬೆಂಗಳೂರುಗು ಪೋಪಿನ ಬೊಕ್ಕ ಬೆಂಗಳೂರುಡ್ದು MRPL ಒಡಿಪು ಕಡೆಗೆ ಬರ್ಪುನ ಬುಲೆಟ್ ಟ್ಯಾಂಕರ್ಲಿನ ಪಡುಬಿದ್ರೆ ಕಾರ್ಲ ಗುರುವಾಯನಕೆರೆ ಧರ್ಮಸ್ಥಳ ಕೊಕ್ಕಡ ಪೆರಿಯ ಶಾಂತಿಡೆ ಸಂಚಾರ ಮಲ್ಪೆರೆ ಅವಕಾಶ ಮತ್ತು ಕೊಡ್ತಂಡು. ಕೇರಳದ್ದು ಒಡಿಪುದಂಚಿ ಪೋಪುನ ಬುಲೆಟ್ ಟ್ಯಾಂಕರ್ಲು ಕೆಪಿಟಿಡ್ದು ಕಾವೂರು ಬಜಪೆ ಕಾನ ಸುರತ್ಕಲ್ಡೆ ಸಂಚಾರ ಮಲ್ಪಡು. ಮಲ್ಲಗಾಡಿ ಲೈನ ಲಾರಿ ಬಸ್ ಟ್ಯಾಂಕರ್ಲೆಗ್ ಕೂಳೂರು ಹೊಸ ಸಂಕೋಡೆ ರಡ್ಡು ಕಡೆಕ್ಲ ಸಂಚಾರ ವ್ಯವಸ್ಥೆ ಮಲ್ತು ಕೊರ್ಪುನವು ಕಾರು ಜೀಪು ಟೆಂಪರ್ ರಿಕ್ಷಾ ಸ್ಕೂಟರ್ ಬೈಕ್ಲಿನ ಪರ ಕಮಾನ್ ಸಂಕೋಡೆ ರಡ್ಡು ಕಡೆಕ್ಲ ಸಂಚಾರ ಮಲ್ಪುನ ವ್ಯವಸ್ಥೆ ಮಲ್ತು ಕೊರಿಯರೆ ಜಿಲ್ಲಾ ದಂಡಾಧಿಕಾರಿ ಜಿಲ್ಲಾಧಿಕಾರಿ ಲಾದೂಪುನ ಸಸಿಕಾಂತ ಸೆಂಥಿಲ್ ಆದೇಶ ಕೊಡ್ತೀರಿ. ಈ ಮಾರ್ಗೋಡೆ ಗಾಡಿಲಿನ ಸಂಚಾರ ಬಗೆಟ್ ಅಗತ್ಯದ ಸೂಚನಾ ಫಲಕ ಪಾಡ್ದು ಸಾರ್ವಜನಿಕರಿಗೆ ತಿಳುವಳಿಕೆ ಕೊರಿಯರೆ ಭಾರತ ರಾಷ್ಟ್ರೀಯ ರಾಜಮಾರ್ಗ ಪ್ರಾಧಿಕಾರ ಕುಡ್ಲದ ನಿರ್ದೇಶಕರಿಗೆ ಸೂಚನೆ ಕೊಡ್ತೀರಿ. ಹೊಸ ಸಂಘ ಕಟ್ಟುನ ಬಗೆಟ್ ಸ್ಥಳೀಯರ ಅಕ್ಲಿನ ಅಭಿಪ್ರಾಯಗಳನ್ನು ನಮ್ಮ ಕುಡ್ಲದೊಟ್ಟಿಗೂ ಪಟ್ಟಂದೇರಿ. ನಮ್ಮ ಬ್ರಿಡ್ಜಿದ ಮುಲ್ಪ ಎದುರುಡು ಅಯ್ಯಪ್ಪ ಸ್ವಾಮಿನ ಮಂದಿರದ ಎದುರು ನೀರು ಯಾಪಲ ಉಂಟುಂಡು ಅವನು ಬರ್ಸವಣ್ಣ ಮಾತ್ರ ಒಕ್ಕ ಹಿಡಿದು ದಾಲಾಪುಜಿ ಅಂಚಾದ ತೋಡ್ಲ ಸಮಗಟ್ಟಿಜ್ಜಿ ಒಟ್ರಾಸಿ ಮಲ್ತೊಂದು ಗೊತ್ತೇರು ಇಂಜಿನಿಯರ್ ದಾಲ ಆಯ್ತು ಉಂದೇಜಿ ಒಟ್ರಾಸಿ ಕಟ್ಟಡಿ ಕೊಡ್ತೀರಿ ಅವು ನೀರು ರೋಡ್ ಉಂಟುಂಡು ಅವಳ ರಿಕ್ಷಾ ಬೈಕ್ ಪೂರ ಮುಡ್ಕೊಂಡು ಅವನಂಜಿ ಆಯ್ನಾಥ ಬ್ಯಾಗ್ ಒಂಜಿ ರಿಪೇರಿ ಮಲ್ತು ರೆಡಿ ಅಡ್ಡೆ ಎತ್ತಿನೊಂದು కొత్త బ్రిడ్జ్ ఆయన ಬೇಗ ఉండండి వారి బంగారు లాక్ ಆಗ್ಬಿಟ್ಟು ಸುಮಾರು ಗಂಟೆ ಕಾಪಾಡ ఆయన ಬೇಗ కొత్త ಬ್ರಿಡ್ಜ್ ಯಾವ ಬಗ್ಗೆ ಕೂಳೂರು ಬ್ರಿಡ್ಜಿನ ಕಾಮಗಾರಿ ಐನಾಥ ಬೇಗ ಆವಡು ಬಂದು ಕೂಳೂರು ರಿಕ್ಷಾ ಮಾರ್ಗದ ಪರವಾಗಿ ಮುಂಚೆನೆ ಸಾರ್ವಜನಿಕರ ಪರವಾಗಿ ದಯಪಂಡ ಮಾತ ಸಂಚಾರಕ್ಕೂ ಅಡಚಣೆ ಉಂಟು ಮುಂಚೆನೆ ಆಯಿತು ಬಿರುಕು ಭಾರಿ ಅಪಾಯದ ನೇತುಂಡು ಅಂಚಾದ ನೇತ ಕಾಮಗಾರಿ ಐನಾಥ ಬೇಗ ನೇತ ಸಂಬಂಧಪಟ್ಟ ನೇತ ಬಗ್ಗೆ ಇನ್ನುಮಂತದ್ದು ನೇತ ಕಾಮಗಾರಿನ ಐನಾಥ ಬೇಗ ಮಲ್ಕೊಡುವುದು ಎಂಕಲ ಕೂಳೂರು ನಾಗರಿಕರನ್ನ ಪರವಾಗಲು ಅಂಚೆನೆ ರಿಕ್ಷಾ ಪಾತ್ರದ ಪರವಾಗಲು ಏನು